ಮಸ್ತ್ ಮಲ್ಲ ದುರಂತ ನಮ್ಮ ನೋಡಿ ಚಾಪಣ ನಮ್ಮ ಎನ್ನದ್ ನೆಚ್ಚಿ ನಮ್ಮ ನೋಡಿ ಇದೆಲ್ಲ ಟೈಮ್ ಚಾತ್ ಹಿಂಗಲ್ಲ ಓಂ ಪುಷ್ಪ ಅಯ್ಯೋ ದೇವಾ. ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ಲಾಗ್. ಸೊ ಇನ್ನು ಫುಲ್ಲು ಲೋಡ್ ಉಂಟು ಕೈಟ್ ಮಾತ ಇಲ್ಲಿ ಎತ್ತಿನ ಕೈಟ್ಲ ಒಂಜಿ ಗೋಣಿ ಉಂಟು ಎನ್ನ ಕೈಟ್ಲುಂಟು. ಸೊ ರಾಹುಲ್ ಕಾಲ್ ತಿರ್ತೀನ. ಸೊ ರಾಹುಲ್ ಕಾಲ್ ತಿರ್ಪುನ ತೋಜ್ಜಿ ರಾಹುಲ್ ಬಿಸಿ ಪುಡನ್ ಲೆಕ್ಕ ನಮ್ಮ ಲೆಕ್ಕಡು. ಸೊ ಸುಮಾರು ದಿನ ಆಯ್ಬೊಕ್ಕ ಸುಮಾರು ದಿನ ಅಂಡ್ ಸಾಧಾರಣ ಒಂಜಿ 2-3 ತಿಂಗಳು ಜಾಸ್ತಿ ಆಂಡ್ ನಮ್ಮ ಗುಡ್ಡೆಗೆ ಮ್ಯಾಗಿ ಮಲ್ಪರ ಪೋತುಜ ಪಂಡ ಕ್ಯಾಂಪಿಂಗ್ ಮಲ್ಪರ ಪೋತುಜ ಇನ್ನಿ ಪೋಂದಿಲ್ಲ ನಮ್ಮ ಕ್ಯಾಂಪ್ ಮಲ್ಪರ ಗುಡ್ಡೆ ಪಂಡ ಗುಡ್ಡೆ ಕಾಡಿಗೆ ಪೋಂದಿಲ್ಲ ಸೀದಾ ಪಂಡ ನಮ್ಮನ ಆ ಚಾನಲ್ದ ಫಸ್ಟ್ ವೀಡಿಯೋ ನಮ್ಮಕ್ಕ ಕಾಡಿರು ತಿಕ್ಕದ ವೀಡಿಯೋ ಆ ಕಾಡಿಗೆ ಇನ್ನು ಕೂಡ ಪೋಂದಿಲ್ಲ ಮ್ಯಾಗಿ ಮಲ್ಪರ ಅಂದ್ರೆ ಯಾನ್ಲ ರೀತಿಗಳ ಪೋಂದಿಲ್ಲ ಇನ್ನು ಬೇತೆ ಇರ್ಲಿದ್ದೀರಿ. ಸೊ ಇನ್ನು ನಮ್ಮನ ಡಿಯೋ ಕ್ಯಾಂಪಿಂಗ್. ಸೊ ನಮ್ಮ ನೀವು ಎಲ್ಲೇ ಮೂಮೆಂಟ್ ನಿಕಲ್ಟು ಶೇರ್ ಮಲ್ಪರ ಈ ವಿಡಿಯೋ ಮಲ್ತಂದಿಲ್ಲ. ಸೊ ವಿಡಿಯೋ ಲಾಸ್ಟ್ ಮಿಸ್ ಮಲ್ಪಂದಿತ್ತು ಇಲ್ಲಿ. ಸೊ ಬಲ್ಲಿ ಬೇಗ ಹೋಯ್ ನಾನು ಸುಮಾರು ನಡಪರನ್ನು ಸಾಧಾರಣ ಒಂದು ಅರ್ಧ ಗಂಟೆ. ಸೊ ನನ್ನ ಆಂಜನೇಯದಲ್ಲಿ ಇತ್ತು ತೋಪ ಪೋಪೆ. ಸೊ ಬಲ್ಲಿ ಹೋಯ್ತೆ ಬೇಗ. Cause I need to learn to forget everything that drags me down. I need. ಸೊ ಗೈಸ್ ಕಾಡ್ದುಲ್ಲ ಎಂಟರ್ ಆತ ನಮ್ಮನ್ನ ಜರ್ನಿ ಸ್ಟಾರ್ಟ್ ಆಗ್ತದೆ ಕಾಡ್ದ. ಸೊ ತೋಲಿ ನಿಕುಲು ಸುತ್ತ ಕಾಡುಂಡು ನಮ್ಮ ಅಂಚಿಡ್ದು ಬೈತೀನಿ ಕಂಡ ತಲುಪಾಡ್ದು ನಾನಿತ್ತು ಫುಲ್ ಮಿತ್ತು ಪೋರುಂಡು ಪೋಂದುಲ್ಲ ಪಕ್ಕ ನಮ್ಮನ್ನ ಚಾನಲ್ಡ್ ನಮ್ಮ ಕಾಡಿಗೆ ಪೋಯಿನ ವೀಡಿಯೋಲಿ ಎಡ್ಡೆ ರನ್ನಿಂಗ್ ಆಪನು ಅಂಚಾದು ನಮ್ಮ ಇನ್ನು ಕಾಡಿಗೆ ಪೋಯಿಂದ ಪ್ಲ್ಯಾನ್ ಮಾಡ್ತು ಫುಲ್ ಫಿಕ್ಸ್ ಆದು ಮ್ಯಾಗಿ ಮತ್ತು ಪಸಂದು ಬರ್ತದೆ ಪಿಜಾರ್ದು ಇದನ್ನೆಟ ಬರ್ಸ ಹೊಂದಿತ್ತು ಬಟ್ ಇತ್ತು ಬರ್ಸ ಅಂತ ಕಮ್ಮಿ ಆಗ್ತದೆ ನಾಳೆ ಕಡೆ ಖುಷಿ ಇಟ್ಟು ಪೋಂದಿಲ್ಲ ಬರ್ಸ ಕಮ್ಮಿ ಆದ್ಮೇಲೆ ಲೆಕ್ಕೊಡು. ಗೈಸ್ ನಮ್ಮ ಇತ್ತು ಗುಡ್ಡದ ಎಂಟ್ರೆನ್ಸ್ ಬರ್ತದ ಮೂಲು ಒರಿಯಾಗ ವೆಯ್ಟ್ ಮಲ್ತಂದಿಲ್ಲ. ಸೊ ಇಲ್ಲಿ ತಿಕ್ಕುಲೊಂದೆ ಒಲಿ ಆ ಮೂಲೆ ಅಕ್ಷಯ್ ಕಾಲ್ ಮಲ್ತೀನಿ ಅವನ ಟೈಟನ್ ಆಯಲ ಬರ್ಪೆಗೆ ಅಂಚಲಿತ್ತು ನಮ್ಮ ಆಯ್ ಬರ್ನೆಟ್ಟ ಮೂಲೆ ಕಾತ್ತು ಆಯ್ ಬತ್ತಿ ಬೇಕು ಆಯನ್ ಪಿಕಪ್ ಮಲ್ತು ಒಕ್ಕ ಒಟ್ಟು ಪೋಪುನೊಂದು ಪ್ಲ್ಯಾನ್ ಮಲ್ತು ಮೂಲೆ ಅಂತದ. ಸೊ ರೀತಿ ಅಲ್ಪ ಪಕ್ಕಿ ತೆಗಿಯ ನಾನು ಪಕ್ಕಿನ ಗೈಸ್ ಒಂಜಿ ಪಕ್ಕಿ ಉಂಡು ಇಲ್ಲಿ ತೋಪ ಆಯ್ತು ಇಲ್ಲಿ ವಾನಮ್ನದ ಪಕ್ಕಿಂದು. ಸೊ ಗೈಸ್ ಒಂದೊಂದು ಪಕ್ಕಿ ತುಳಿ ಗೈಸ್ ತೂಂದು ನಮ್ಮ ನೆತ್ತ ಪುದರ್ಲ ಗೊತ್ತಿದ್ದು ವಾನಮ್ನದ ಪಕ್ಕಿಂದ ಮೂಸುಂಡು ತುಳಿ ಅದು ಕಲ್ಲರ್ದು ಕಪ್ಪು ಭಯಂಕರ ಪಕ್ಕಿ ಮಾರೆ. ಸೊ ಗೈಸ್ ಈ ಪಕ್ಕದ ನಿಗಲಿ ಗೊತ್ತಿತ್ತಂಡ ನಿಗಲು ಕಮೆಂಟ್ಸ್ ಮಾಡ್ತಾ ಬನ್ನಿ. ಅಕ್ಷಯ್ ಕೇಂಡ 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 ತಿರಬಾರ್ದು ರಾಹುಲಿಗೆ ಸೈರನ್ ರಾಹುಲಿದ್ಯಾ ಬೆಲೆ ಪೆದ್ದರ ಈ ಬಲ ಮಾರೆ ಬತ್ತಲ್ಲ. ಸೊ ಗೈಸ್ ಫೈನಲಿ ನಮ್ಮನ್ನ ಪೀಸ್ ಲ್ಯಾಂಡ್ ಆಗ್ತಂದ್ರೆ ಗಂಟು ಬರ ಪರಿದೀನಿ ಬುಡ್ದು ಹೋಗ್ತಾನ ಅಕ್ಷಯಲ ಬತ್ತಿ ಬಗ ಸಮಾಚಾರ ಸಮಾಚಾರದ ನಾಯಿ ಕೆಡ್ತು ನಾಯಿಗಿರ್ತಾರೆ ಮ್ಯಾಗಿ ತಿನ್ರ ಬೆಳ್ಳುಳ್ಳಿ ದಿನ ಒಯ್ತಿ ನಾಯಿ ಕೆರ್ನಿ ಬರ್ನಾಲ್ ಬೂರ್ದಿ ಪಾಪ ದಂಟದು ಕಾಡು. ಸೊ ಗೈಸ್ ನಮ್ಮನ್ನ ಜರ್ನಿ ಕಂಟಿನ್ಯೂ ಮಲ್ಪನಮ್ಮ ನಾನು ರಪ್ಪ ಮಿತ್ಬೋಡು ಸುಮಾರು ಪೋರುಂಡು ರಪ್ಪರ ಪಾಡೆ ಪೋತಿಕ್ಕೊನಿಗ್ಲಿ ಬೊಕ್ಕ ಮ್ಯಾಗಿ ಮತ್ತೆ ಮಲ್ಪರುಂಡು ಬೊಕ್ಕ ಅಲ್ಪ ವ್ಯೂ ಮಾತ್ರ ತೋಪವೆ ಬೇಗ ಪೋಯ್ತೆ. ಗೈಸ್ ಕಾಡ್ದು ಜರ್ನಿ ಸ್ಟಾರ್ಟ್ ಮಲ್ತು ಸಾಧಾರಣ ಒಂಜಿ 20 ಮಿನಿಟ್ಸ್ ಆಂಡ್ ಸುಮಾರು ನಡತೊಂಬತ್ತ ಕಾಡ್ದು ಅಲ್ಪ ವೀಡಿಯೋ ಮಲ್ಪರ ಪೋಯ್ಜಿ ಬರ್ಸ ಬರ್ತನವ್ರ ಅಂಚ ಮೊಬೈಲ್ ಇದ್ದಿದ್ದು ರಪ್ಪ ನಡತೊಂಬತ್ತಿತ್ತು ಇಲ್ಲಿ ಕೂಡ ದೊಂಬಾಂಡು ಅಂಚ ಮೊಬೈಲ್ ಪಿದೆ ಇರ್ತಾನೆ ಹೊರನೆ ಬರ್ತೇನೆ ಬರ್ಸ ಅಂಚ ಮೊಬೈಲ್ ಇದ್ದು ರಪ್ಪ ನಡ್ದೋದ್ದ ತುಲಿತ್ತು ನೆಟ್ಟು ಬೈದ ನೆಡೆದು ಬೊಕ್ಕ ನಮ್ಮನ್ನ ಕ್ಯಾಂಪದಲ್ಲಿ ಒಬ್ಬನ ತಾದಿ ಮುಟ್ಟ ಒಂಜಿ 10 ಮಿನಿಟ್ಸ್ ತಾದಿ ನಾತಿ ಈಗ ಸಣ್ಣ ಡ್ರೆಸ್ ಚಂಡಿ ಆತ ಬರ್ಸಾಗ ಚಂಡಿ ಆತ ಸುಮಾರು ನಡ್ತು ಬತ್ತ ನಾನು ಒಂದು ತಿಪ್ಪನು ಬೊಕ್ಕ ಪೋದಿದ್ದೆ ನಮ್ಮ ಕ್ಯಾಂಪಿಂಗ್ ಸ್ಟಾರ್ಟ್ ಮಲ್ಪೋಲು. ಸೊ ಸ್ವಲ್ಪ ತಿರ್ತುಲಿ ಆಯ್ತು ಡೀಪ್ ಉಂಡು ಅಂಚಿ ಫುಲ್ಲು ಕಾಡು ಅಂಚಿ ನಮ್ಮ ಪವರ್ನ ಉಪಜ ಅಲ್ಲಿ ಇಂಚಿನ ಫುಲ್ಲು ಕಾಡು. ಫೈನಲ್ ಒಂಜಿ ಜಾಗ ಬತ್ತೆ ಎತ್ಯ ನಮ್ಮ ನಾಡೋ ಬನ್ನಿ ನಮ್ಮ ಓಲ್ಡ್ ಕ್ಯಾಂಪಿಂಗ್ ಸ್ಪಾಟ್ ಅವತ್ತಿಗಿಜಿ ಬಟ್ ಮೂಲೊಂಜಿ ಬೇತೆ ಎಡ್ಡೆದ ಸ್ಪಾಟ್ ತೆಗೆದಂತ ತೋಲಿ. ಸೊ ಅಂತ ಓಪನ್ ಉಂಡು ಅಂಚೈತೆ ಮೂಲೆ ಕ್ಯಾಂಪ್ ಮಲ್ಪ ಅಲ್ಪ ರೆಡಿ ಮಲ್ತ ಪೂರ ಇದು ರಪ್ಪ ಸೂ ಮಲ್ತು ಮ್ಯಾಗಿ ಮಲ್ಪಡು ಬಲ್ಲಿ ಸ್ಟಾರ್ಟ್ ಮಲ್ಪಗ.
ಮಲ್ಲ ಜನತೆಗೆ ಡೈಲಾಗ್ ಕೊಡ್ತಿ ಗೈಸ್ ವಾದ್ಯ ರೆಡಿ ಆಗ್ತೀನಿ ನೀವು ಮುಜ್ಜೋರತ್ತ ರೆಡಿ 1 2 3 ಗೋ ವಾದ್ಯದ It's much to bear and you don't care and I wanna play alone. I got you in my sight. I keep all the words you said to me. ಓಂ ಪುಷ್ಪ ನೀರು ದಿಂಜು ಆಮೇಲೆ ಗೈಸ್ ಬಸ್ ತುಲೆ ಗೈಸ್ ಸೊ ಗೈಸ್ ಇನ್ನಿತ ಒಡೆ ತಾನೇ ಬರ ಬಂಡ ಮ್ಯಾಗಿ ಅಲ್ಲಿ ಬರೋ ಕಾಡಿಗೆ ಗೊತ್ತ ಎಂಚ ಬತ್ತನ ಮಾರೆ ಬರ್ಸ ತುಲೆ ಗೈಸ್ ದಿಕ್ಕೆಲ್ದ ಅವಸ್ಥೆ ತಿಳಿ ಬರ್ಸ ಬತ್ತ ದಾದ ಮಲ್ ತಿಂತಿಲಿ ಬೆಲ್ಲ ಹಿಡ್ದು ಅಡ್ಡಿಯಲ್ಲಿ ಬೈದಿರ ಚಂಡಿ ಅವರ ಏನಂತ ಹೋಗೆ ಏನು ಮಕ್ಕಳು ಜಾಸ್ತಿ ಪಾತ್ರೆಗಲ್ಲಿ ನೀರು ಮಲ್ಪುಗ ಮ್ಯಾಗಿ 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 ಉಂಟು ನಮ್ಮನ ಮ್ಯಾಗಿ ಯಾವ್ದು 2 ನಿಮಿಷದ ಮ್ಯಾಗಿ ರೆಡಿ ಅಕ್ಷಯ್ ಉರ್ಪು ಉರ್ಪು ನಮ್ಮನ ಮ್ಯಾಗಿ ಬತ್ತು ಪಾತ್ರೆ ಮೆಚ್ಚುಲ್ಲ ಒಂದು ಸೊ ಗೈಸ್ ಅವಸ್ಥಿತಿಲಿ ಮ್ಯಾಗಿ ಅಲ್ಲಿ ಬರೋದು ಚಂಡಿ ಅದು ಹಂಗೆ ಕೊಂಡು ನಂಗೆ ಅವನ ಬೆಲೆ ಬರ್ತೇನೆ ಪುಂಟೊಂದಲ್ಲಿ ಒಡೆ ಮುಟ್ಟದ ಅವಸ್ಥೆ ಮಾರಿ ಇನ್ನಿತ್ತಜ್ಜಿ ಇನ್ನಿತ್ತ ರೀತಿಗೆ ಇನ್ನಿ ಕರೆಕ್ಟ್ ಅನ್ಎಕ್ಸ್ಪೆಕ್ಟೆಡ್ ಆಕ್ಸಿಡೆಂಟ್ ಅನ್ಎಕ್ಸ್ಪೆಕ್ಟೆಡ್ ಆಕ್ಸಿಡೆಂಟ್ ಹೆಚ್ಚಿ ಅವಸ್ಥೆ ಕಲ್ಲ ಕೂಡ ದಿಕ್ಕಲ್ಲಿ ಬರ್ತೇವೆ ಈ ಕಲ್ಲು ತಡೆ ಕೊನತ್ತು ಓಕೆ ಚೇಂಜ್ ಸೊ ನಮ್ಮೈತೆ ದಿಕ್ಕಿಲ್ ಜಾಗ ಚೇಂಜ್ ಮಾಡ್ತದಲ್ಲ ಸೊ ಎಂತ ಬೈದ ಇನ್ನಿ ಮ್ಯಾಗಿ ಮಲ್ತೆ ಓಪನ್ ದಾಪನ ಹಾಪುಂಡು ಏತ್ ಮಲ್ಲ ಫ್ಲಾಪ್ ಆಂಡಲ್ಲ ಮೂಲ ಮ್ಯಾಗಿ ಮಲ್ತೆ ಓಪನ್ ನಮ್ಮ ಸೊ ಗೈಸ್ ಇನ್ನಿತ ಮ್ಯಾಗಿ ಒಂದು ಬರ್ತೀನಿ ಬೇಲೆ ಪುರಾ ನಾಚಿಗೆ ಇರ್ತದೆ ನಮ್ಮ ಏನಿದ್ದಿತ್ತು ಜಾ ಈ ನಮ್ಮ ಅನ್ಎಕ್ಸ್ಪೆಕ್ಟೆಡ್ ಆಕ್ಸಿಡೆಂಟ್ ಹಾಪುಂಡು ನಮ್ಮದು ಒಂದು ಆಕ್ಸಿಡೆಂಟ್ ಬಂಡ ಮಡಲ್ ಚಂಡಿ ದುರಂತ ನಮ್ಮನೊಟ್ಟು ಮಸ್ತ್ ಮಲ್ಲ ಒಂದು ದುರಂತ ನಮ್ಮನೊಟ್ಟು ಇಂಚ ಹಾಪುಂಡು ನಮ್ಮ ಎನ್ನದ್ ನಿಂಚಿ ನಮ್ಮನೊಟ್ಟು ಇದೆಲ್ಲ ಇಂಚ ಹಾತಿಚ್ಚಿ ಗೊತ್ತಲ್ಲಿ ಮಾತಿ ಗಾಯನಿಗಾರಲ್ಲ ಬೆಲ್ಲು ಹಿಡಿದು ಬತ್ತ ಇದೆ ಬರ್ಸ ಬೆಲ್ಲು ಇದೆ ಬರ್ಸ ಸೊ ಗೈಸ್ ಇತ್ತೆ ಸೋಮವಾರ ಪರವತ್ಮ ಬಂಗತುಲಿ ಪೂರ ಚಂಡಿ ಆತ ನಮ್ಮನ್ನ ಅವಸ್ಥೆ ಪಂಡ ಇನಿ ಮ್ಯಾಗಿ ಮಲ್ತು ಪೋಡಿಂದ ಫುಲ್ ಡಿಸೈಡ್ ಮಲ್ತು ಕುಲ್ದ ಬಟ್ ನಮ್ಮನೊಟ್ಟಿಗೆ ಇನ್ನು ಆಯ್ನ ದುರಂತ ಬಂಡ ಭಾರಿ ಮಲ್ಲ ದುರಂತ ಈ ನಮ್ಮನೆ ಬರ್ಸ ನೀನು ದಿಜಿ ಮಾರ ಲೆಕ್ಕತ್ತೆ ಕಲ್ಲೇ ಗುದ್ದೋಳ పోయి పడుతుంది ಇಲ್ಲ ಗ್ಯಾಸ್ ಕೈ ಹೋಗ್ತೀನಿ ಮಾರೆ ಸಾವದ ಇಲ್ಲ ಒಂದು ಗ್ಯಾಸ್ ಮಲ್ಪುಗೆ ಕುರ್ಪಾರ ಸತ್ಯದ ನೀರು ದೆಪ್ಪದ ಸೀರಿಯಸ್ ಬತ್ತೆ ಕಣ್ಣು ನೀರು ಬರೋದು తెలుసా ಬರ್ತಾರೆ ಗೆಂಡಿಸಿ ಫೋಟೋ ఎందుకు తిరగదు పద ಉಡುಪು ಅಂಡ ಬಾಯಿಡ್ ಸೌಂಡ್ ಎತ್ತದಲ್ಲಿ
तूकिते मी गड्डी खाली अल्पे बुकमूड चंडियाडु पोट दीपनिंद दीप अच्छे ಬೇಕು ಮಾನವ ಮೂಲ ಪತ್ತು ಜಾತ ಅಚ್ಚದ मी पुत्ते दादा मलती मुझे बुत्तन प्लास्टिक आता ಅಲ್ಲ ಬೊಟ್ಟ ನೀರು ಸಾಯ್ತು ಪೂರೋಡ ಐಕ್ಕೆ ಮತ್ತೆ ನೀರು ಊರ್ತು ಇನ್ನು ನಮ್ಮ ಮುಂದೆ ತಿನ್ರ ಒಲ್ಲಿಗೆ ಅಯ್ಯೋ आपड़ा आपड़ा अक्षय आप ಹೊರ ಕರೆಕ್ಟ್ ಬರ್ತನಟ ಬೊಕ್ಕ ಸರಿ ಅಪ್ಪ ಪ್ಲಾಸ್ಟಿಕ್ వచ్చిలే ನೀರು ಇತ್ತಿನ ಅವೇನು ದೀಕ ಅವೇನು వచ్చిನ ಕೈ ಪೂಂಟು ಹೊಡಿತ ಕೈ ಬತ್ತವನಿ ಫೈನಲಿ ಸೂವಾಂಡು ಅಕ್ಷಯಂಜಿ ಬಾರಿ ಬಂಗಾಂಡು ಚಡ್ಡಿದ್ರ ತೊಟ್ಟೆ ಬಾರ್ದು ವಚ್ಚಿದ್ದಿ ಸೂಮಲ್ತಿ ಸಾಧಾರಣ ಅರ್ಧ ಗಂಟೆ ಸೂಮಲ್ ಬರ್ನೆ ವಾಡು ಇತ್ತೆ ಗಮ್ಮತ್ತಲ್ಲಿ ಪೂರಾ ಅಂಡ್ ಸೌಂಡ್ ಕಂತ ಆಣಲ್ ದಾದಲ ಪನ್ಲೆ ಗೈಸ್ ಒಂಜಿ ಬಾರಿ ಮಲ್ಲ ಸರ್ಕಸ್ ಮಲ್ತ್ ಬಂಗ ಬತ್ತದು ಈನ ಆಪುಂಡು ಆವಡ್ ಬಟ್ ಫುಲ್ ಎಂಜಾಯ್ ಮಲ್ತಾವ ಹತ್ರ ಸಕ್ಕದಾಂಡ್ ಇನ್ನು ತೆಲ್ತಿಲ್ಲ ದಿದನಟ್ಟೆ ತೆಲ್ತಿಜ ತೆಲ್ತು ದಮ್ಮು ಕಟ್ಟಡು ಮಾರಿಂಕಿ ತುಲೆ ಗೈಸ್ ನಾನು ಅವೇನು ದುಮ್ಕು ಎಲ್ಲ ಕಡೆ ಪಂಚಿ ಸಾವು ನೀವು ಸೊ ಗೈಸ್ ಭಾರಿ ಬಂಗಡ್ ಮಾಡ ಭಾರಿ ಬಂಗಡ್ ಸೂಮಲ್ತಾ ಸೊ ನಮ್ಮ ಈತ್ ಬಂಗಡ್ ಸೂಮಲ್ತೀನಿ ಕಾಂಡಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲಿ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಮಕ್ಕಳಿಗೆ ಎಡ್ಡೆ ವೀಡಿಯೋ ಬರ್ಪುಂಡು ಸೊ ಇನ್ನು ನಮ್ಮಕ್ಕೆ ಬರ್ಸದ ಹತ್ರ ಬೇತೆ ವೀಡಿಯೋ ಮಲ್ಪರ ಪವರ್ ಆಯ್ಜಿ ಅಂಚ ದೂರಲ್ಲ ಹೋದಿತ್ತು ಜಾ ಇಡೆಗೆ ಬತ್ತ ಅವಲ ಬೇಲ್ ನೆಕ್ ಐಕ್ ಮಾಡೊಚ್ಚಿ ಮಾವಿನಿಂದ ತಿನ್ನು ತಿನ್ರಾಗಂದೇನು ದಿಕ್ಕಿಲ್ಲ ಮಾಡೋದಿಲ್ಲ ಮಂಡೆ ಸಮಾನ ಒಡು ಪ್ರತಿ ಗ್ರೂಪ್ ಪ್ಲಾಸ್ಟಿಕ್ ಹಾಂ ಗೈಸ್ ಮಾತೊಂಜಿ ಬಾರಿ ಬಂಗಡ್ ಮಸ್ತ್ ಭಯಂಕರ ಸರ್ಕಸ್ ಮಲ್ತು ಎಂಚೆಲ್ಲ ಸೂ ಮಲ್ತು ಅವಳ ಬಾರಿ ಬಂಗದ ಸೂ ಆದು ಐದು ಒಕ್ಕ ಮ್ಯಾಗಿ ಒಂಜಿ ಮಲ್ತು ಮ್ಯಾಗಿ ಕಂಪ್ಲೀಟ್ ಆತನು ಸೂಲ ತೆಗೆದಿನಿ ಪುರ ಐತದಿಗೆ ಯಾವಂದು ನವ್ವವಿ ಇತ್ತೆ ಮ್ಯಾಗಿ ಸರ್ವ್ ಮಲ್ತು ತಿನ್ಪುನ ಬೇಲೆ ಆತಿ ಸೊ ಬರ್ಸೊಂಜಿ ಬತ್ತ ಕೆಟ್ಟಣ ಲಕ್ಕ ನಮ್ಮನ್ನು ಭಯಂಕರ ಒಂಜಿ ಅಲಕ್ಕ ಫ್ಲಾಪ್ ಪಂಡು ಇನ್ನೇ ನಮ್ಮ ಕಾಡು ಬತ್ತಿನೆಟ್ಟು ಇದನ್ನೆಟ್ಟು ನಮ್ಮ ಈತ್ ನಾಚಿಕೆ ಇಟ್ಟಿದ್ದ ಇನ್ನು ಅಲ್ಲಕ್ಕ ಕೆಟ್ಟಿನಿ ಬಣ್ಣ ಒಂಜೊತೆ ಬೇರೆ ಒಂಜೊತೆ ಬೇರೆ ಒಂಜಿ ಪೂರ ಕೆಟ್ಟೊಂದಿ ಪೋಯ್ನಿ ಲೈನ್ ಇಡು ಸೊ ದಾದಲ್ಪನು ಫೈನಲಿ ಎಟ್ ಲಾಸ್ಟ್ ಮ್ಯಾಗಿ ಆತನು ನನ್ನ ದಾಲಿಜಿ ಸರ್ವ್ ಮಲ್ತೊಂದು ತಿನ್ಪುನ ಬೇಲೆ ಬಲಿ ಸರ್ವ್ ಮಲ್ತೊಂದು ತಿನ್ಕ ಫೈನಲಿ ಗೈಸ್ ಮಾತು ಸೆಟ್ ಆತನು ಸರಿ ತೋ ಮುಂದೆ ಖಾಲಿ ಆತನು ನಾವು ನಮ್ಮ ಮೀನು ಬಾಜನ ಖಾಲಿ ಆತನು ಪೂರ ಪ್ಲೇಟ್ ಬೇಯ್ದನು ಮ್ಯಾಗಿ ರಿದಿಗೆ ಎಂಚ ಒಂದು ಮ್ಯಾಗಿ ಬಣ್ಣದಾತ ಎಂಜಿ ಎಡ್ಡಾತ ಅಲ್ದನ ಎಡ್ಡಾತ ಆತ ಬಂಗಾಡ್ ಮಲ್ತಾತ ಅಕ್ಷಯ್ ರಿತಿಗೆ ಸ್ಪೂನ್ ತಿಳಿ ಗೈಸ್ ಸೌಂಡ್ ಕಂದು ಜಾ ಸ್ಪೂನ್ ಕಂದು ಜಾ ಪ್ಲೇಟ್ಲ ಕಂತಿದ್ದ ಜಾ ವಾಯ ಕಾಯಿ ಪತ್ತಾತ ಬರ್ನಾಗ ಖಾಲಿ ಅಕ್ಷನಂತಗ ಆಯ್ಕೆ ಪೋಲಿ ಆತಂಡಿಯ ಒಂಜಿ ಸಾಪುರ ಒಂಜಿ ದೂರ ಏನ್ ಜಾ ಗಮ್ಮತ್ತ ಒಂದಣ್ಣ ಮ್ಯಾಗಿ ಟೇಸ್ಟ್ ಉಂಟು ಅದೆಡ್ಡೆ ಜೀವನ ಮುಟ್ಟುಡಾಕತ್ತೆ ಅಂತೆ ತಿಳಿ ಮ್ಯಾಗಿ ಎತ್ ಲಾಯ್ಕ್ ಬೈದನ್ ತುಲಿ ಕರೆಕ್ಟ್ ಬೈದಿಂಡು ಲಾಯ್ಕ್ ಆತಂಡು ಬಾರಿ ಬಂಗಡು 2 ನಿಮಿಷ ಆಪನ ಮ್ಯಾಗಿ 1 ಗಂಟೆ ಆತಂಡು ಆಂಡಲ 1 ಗಂಟೆ ಇಡು ತಿಳಿ ಮ್ಯಾಗಿ ಕರೆಕ್ಟ್ ಮಲ್ದ ಸೊ ಪ್ರಾಪರ್ ಆದ ಮ್ಯಾಗಿ ರೆಡಿ ಆತಂಡು ನನಗೆ ತಿಂದು ದಿಕ್ಕುವ ಫೈನಲಿ ಗೈಸ್ ಚಂಡಿ ಆದ್ ಎಂಚಲ ಬರ್ಸ ಪೂರ ತತ್ತದು ಬತ್ತ ಎಂತ ಬತ್ತ ನಮ್ಮನ್ನ ಕಂಡಡುಲ್ಲ ಮಲ್ತಿರ್ತೆ ಸೊ ಮತ್ತೆ ಖುಷಿ ಅಣ್ಣ ಮ್ಯಾಗಿ ಸೊ ಗೈಸ್ ಫುಲ್ ಫನ್ ಮಲ್ದ ಲಾಗಡು ಸೊ ನಿಕ್ಲಿಗೆ ಅದೇ ಖುಷಿ ಆದಿ ಪುಂದೇನುವೆ ಸೊ ವಿಡಿಯೋ ಇಷ್ಟ ವಿಡಿಯೋ ಲೈಕ್ ಮಲ್ಪಲಿ ಅಂಚನಿಗೂ ನಮ್ಮ ಚಾನಲ್ ಹೊಸದಾದಿತ್ತು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು ನಮಗೆ ಕೊಂಚ ಸಪೋರ್ಟ್ ಮಲ್ಪಲಿ ಅಂತಂದು ಈ ವಿಡಿಯೋ ನೆನ್ ಮಲ್ತದಲ್ಲೇ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ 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 ಬಾಯ್